ಈರ್ ಬೊಂಬೈ ಡಿಪ್ಲೆ ಒಲ್ಪಲೆ ಪ್ಲೆ ಎಂಕ ಆಲ್ಬಮ್ದ ಕಾಸು ಬೋಡ ಏಚಾ ಆ ವಾ ವಾ ಎಂಚಿ ಸಾಮರ ಆಯನ ಕೊರೆ ಪಟ್ಟು ಮಾರೆ ಆಲ್ಬಮ್ದ ಕಾಸು ಕೇಂದ್ರಕ್ಕೆ ಬುಡ ಆಲ್ಬಮ್ಲೆ ಈಯ ದಿವನ್ ಬಂಡೆ ನನ್ನ ಒಂತ ಮಿನಿ ಜಾಸ್ತಿ ಮಿನಿ ಕೇಂದ್ರ ಉಂಡತ ಬುಡದಿನ ಈಯ ದಿವನು ಬಂತೆ ಅವು ಸೈಯಡ್ ತುಂಬೆ ಸೋನು ಒಡೆ ಗೊತ್ತಿಜ್ಜಿ ಸೋನು ಓ ಸೋನು ಯಾರೆ ನೀನು ರೋಜಾ ಹೂವೆ ಯಾರೆ ನೀನು ಮಲ್ಲಿಗೆ ಹೂವೆ ಹೇಳುವೋ ಚೆಲುವೆ ಚೆಲುವಿನ ಹೂವೆ ಸೌಗಂಧ ಹೂವಲ್ಲಿ. ಏನ್ ಬಂದ್ ಮಾಡ್ತೀನಿ ಏನ್ ಸಾಯ್ತು ಮಾಡ್ಕ ಓ ಮಂಜೆ ಈಗ ಬೈದ್ಯಾ? ನಿನ್ನ ಅಮ್ಮೇರ್ನ ಕುಲೆ ಮಿತ್ ಬರ್ತಿ ತಾದಾಗ ಬರ್ತಿ ನಮ ಈ ಸೋನು ಗಿಟಾರ್ ಬತ್ತಂಡ ಪೊಣ್ಣು ಲೈನ ವಾ ಲೈನ್ ಬೇ ಒಯ್ಕುಂಬ ಚಿಮ್ನಡಗ. ಅತ್ರೆ ಮುರ ನಿಂಚೆನೆ ಆಮ್ಲೆಟ್ ಮಮ್ಮರ್ ನಂಗಡ್ದೆ ದುಡ್ಡು ಸೊಂದು ಬಾಸೈನಿ ಇಂಚ ಬಾರ್ಸೈನಿ ಬಾರ್ಸಾದಿಂಚ ಮಿತ್ತ ತೂಪೆ ತರಕ್ಕೆ ಪೂ ಮುರ್ತೊಂದೊಂಜಿ ಪೊಣ್ಣು ಮೇ ಕೈಟೊಂಜಿ ಗುಂಡು ನಾ ಇಂಜ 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 ಮಾತಾಡ್ತಾಳು ಎಂಟು ಖುಷಿ ತಡೆರಾಜಿ ಕೂಡ ಯಾನು ಬಾರ್ಸ ನಿನ್ನ ಪದ್ಯ ಮುಗಿದಿಜಿ ಪೊಣ್ಣು ಸೀದಾ ಬರ್ತೀನತ. ಅಪ್ಪಗ ಒಂದು ವಿಷಯ ಗೊತ್ತೇನೆ. ಅಪ್ಪಗ ನಿನ್ನೆ ಮೇರ ಬಾರ್ಸ ದರ. ನಿನ್ನ ಕರ್ಮ ಎಂಗ ಗರ್ವತ್ತನಿಯಾ ಗರ್ವತ್ತನು ಸೀದಾ ಓದಿಗೆಂಡೆ ಎನ್ನ ಪದ್ಯಕ್ಕೇನೊಂದು ಈ ಟಾಟ ಮಲ್ತೊಂದಿತ್ತಿ ನಾವು ದೂರ ವಾಯಿಂಗೆಂಡೆ. I ಕಾಲ್ದಲ್ಲ ಬಂಡು. ಆಲ್ ಬಂಡಿನಿ ಯಾ ನೀರಿನ ಪದ್ಯಕ್ಕೇನೊಂದು ನಿತ್ತಿನ ಹತ್ತಂಡು ಆಲ್ ಕಂಡಿದ ಗ್ಲಾಸ್ ಹಚ್ಚ ನಿತ್ತಿಂಗೆ. ಅಜ್ಜ ಸೋನು ಈ ಅಲ್ಪ ಪದ್ಯವನ್ನು ನೋಡು. ಗಾಂಧಿ ಮೈದಾನ ಹೋದು ರಡ್ಡು ಪದ್ಯ ಮಂತನ ನಾನು ಚಿಲ್ಲರೆ ರಡ್ಡು ಒಟ್ಟಾಕೋತ. ಮಾರ್ಲೆ ಅವು ಒಂದೊಂದು ಖುಷಿತ ವಿಷಯ ಇಲ್ಲ ದಾದಾ. ಆಲ್ ಎನ್ನ ಸ್ಟೈಲ್ ಮತ್ತು ತೂದು ಕಿಸ್ಕ್ ಅಂತ ಹೇಳ್ತೋಲಿಯ ಹೇಳ್ತಿಗುಳ್ಳೆ ರಪ್ಪಲ್ಲ ನಂಬರ್ಗೆ ಒಂಜಿ ಮೆಸೇಜ್ ಬಿಡ್ನಿ. ಜೀವನ ಇಡೀ ಗಳಿಸಿದ್ದು ಸೊನ್ನೆ. ವಾ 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 ವಾ. ಜೀವನ ಇಡೀ ಗಳಿಸಿದ್ದು ಸೊನ್ನೆ. ವಾ ವಾ ವಾ. ಯೋಚಿಸುತ್ತಾ ಕುಳಿತೆ ಬಾರಲ್ಲಿ ಮೊನ್ನೆ ಖಾಲಿ ಆಯ್ತು ಒಂದು ಕ್ವಾಟ್ರಿ ಎಣ್ಣೆ ಆದರೂ ಸಿಗಲಿಲ್ಲ ಒಂದು ಕಣ್ಣಿ. ವಾ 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 ವಾ. ನಿನ್ನ ಸಾವ ಈಯೇ ಬೆರಕೆ ಮಾರೆ ನಿನ್ನ ಪ್ರೇಮ ನಿನ್ನ ಪಲೆ ಪ್ರೇಮನಂತೆ ಕಲೆ ಬೆರಕೆ ಆಯ್ಡ ಸೈದೆಯಾ. ಅರೆ ಒಡೆ ಸಾಯ್ಪೆಯ ಇಸೆ ಓಟ್ ಬರ್ತಿರತ ಅಲ್ಪ ಅಲ್ಪ ಭಾಷಣ ಮಾಡ್ತಾರೆ ಸಾಯಿ ಬೊಕ್ಕಡೆ ಪೇ ಮಾರ್ಲೆ ಅಲ್ಲಾಂಡ ಎದೆ ಗೊತ್ತಿಯ ಕರ್ಮ. ಓಯ್ ಪ್ರೇಮಲತಾ. ಅಲ್ಲ ಆವೆ ಇದೇ ಉಗ್ಗೆಲತ್ತಿ ತೋಡುಗಪ್ಪ. ತೋಡ್ರಿ. ಈ ಸಲ ಪ್ರತಿ ಇಲ್ಲೆಲ್ಲ ಉಗ್ಗೆಲ್ ತೋಡುಗೊರ್ಪಿ ಅದ. ಅಂದ ಅಂದ. ಎನ್ನ ಪಕ್ಷದ ಪ್ರಣಾಳಿಕೆದ 5ನೇ ಪಾಯಿಂಟ್ ಉಗ್ಗೆಲ್ ತೋಡುಗೊರ್ಪಿ ಅದ. ಓ ಮೂಜಿ ಸೆಂಟ್ ಜಾಗಡು ಉಗ್ಗೆಲ್ ತೋಡ್ರೆ ಜಾಗಿಜ್ಜ ಐಕ್ ದೇಗಿಯ ಮಂಡೆಚ್ಚ ಅಂತ ನಮ್ಮ ಸುರೂಟು ಉಗ್ಗೆಲ್ ತೋಡುಗ ಐತ ಮಿತ್ತ ಚಪ್ಪಡಿ ಬಾರ್ದು ಇಲ್ಲ ಕಟ್ಟುಗ ಇಂಚೆಂಚ ತಂಡಸ ಬಿಟ್ಟು ತೊಡ್ರೆ ಜಾಗಿಜ್ಜ ತಂಡಸ ಬಿಟ್ಟು ದೇಗಿ ತಂಡಸ ಬಿಟ್ಟು ಬರ್ತಿ ಬೊಡ್ಚಿ. ತಂಡಸ್ತ ಪೈಪ್ ಬೊಡ್ಚಿ. ಉಗ್ಗೆಲ್ಲ ಕನೆಕ್ಷನ್ ಕೊರ್ತ ಶೀಶಿ ಎಂಚಿನ ಶೀಶಿ ನಿಗಲನೆ ಬೋಪಿ ಬೊಕ ನೀರ್ ಪರ್ನ ಅಂತ ಬೆಚ್ಚ ಅಂತ ಪರ್ನ ಅಂದ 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 ಅಂದ. ಆ ವಾ ವಾ ವಾ. ಅತ ಒಮ್ಮೆ ನಮ್ಮಿನಾಗ್ಲ ಅಲಕ್ಕ ಹೋಯಿರು ಕಾಂಡೆ ಒಂಜಿ ಪಕ್ಷದ ಇತ್ತೆಡ ಮಧ್ಯಾಹ್ನ ಕುಡೊಂಜಿ ಪಕ್ಷದೊಟ್ಟು ಕುದೊಂದು ಪಿಂಟು ಮಾಡೋದು ಇಪ್ಪೆ. ಹೇಗೆ ಅಂತ ಅಂತ. ಬೊಕ್ಕ ಎಂಚಿನ ಮುರಣೆ ಒಂಜಿ ಪೊಣ್ಣಗ್ ಮಾಸಿಕ ವೇತನ ಕೊರ್ಪೆಂದ್ಲೆ ತೋಯತ ಒಂಜಿ ವಾರಂಡಲ ನಿನ್ನಲ ಬತ್ತೆಜಿ ಆ ಪೊಣ್ಣನಲ ಬತ್ತೆಜಿ ಕೊಂದುಂಬೆ ಆ ಪೊಣ್ಣಗಿ ವೇತನ ಕೊರೊಂದು ಇತ್ತಿನಂತ ಬೇತನ ಕೊರೊಂದಿತ್ತಾನ. ಗುಲ್ಪೇರೆ ಬರ್ಪುಡುಂಬೆ ಗುಲ್ಪೇರೆ ಬರ್ಪುಡು ಆ ಪೊಣ್ಣನ ಸ್ಥಿತಿ ತೂನಗ ಅಲ್ಪನೆ ಡಿಸೈಡ್ ಮಂತೆ. ದಾದಂದು ಏತೇ ಖರ್ಚಾವಡು ಅಲ್ಲ ಕೈ ಕೊಂಜಿ ಕೊರಡುಂದು. ದಾದ ಬಾಲೆನ. ಅತ್ತಂದ್ರೆ ಒಂಜಿ ಲಕ್ಷದ ಚೆಕ್ ಅಂಚ ತಪ್ಪೆಂದರೆ ಬಲ್ಲಿದ್ದ ಸೋನು ಮಹಾತ್ಮ ಗಾಂಧೀಜಿ ಆಪಲಂಜಿ ಪಾತ್ರ ಬಂದಿತ್ತೆ. ದಾದ ಬಂತೇರು. ಯಾಪ್ಪ ಒಂಜಿ ಪೊಣ್ಣು ರಾತ್ರಿ 16 ಗಂಟೆ ತಿರುಗುವಲ ಆನೇ ನಂಗೆ ನಿಜವಾಯಿನ ಸ್ವಾತಂತ್ರ್ಯ ಅಂದು. ಅಜ್ಜ ಸೋನು ಓ. ಅಪಕಂಡು ಸ್ವತಂತ್ರ ತಿಕ್ಕಂಡು ಮೇ ಅಂದ ಯಾಪ ಆ ಮುರಣಿ ಪತ್ರ ಗಂಟೆ ರಾತ್ರಿ ಹೊಟ್ಟೆ ಅಂಗಡಿ ಆಟ ಇತ್ತು ಒತ್ತೆ ಪೊಣ್ಣು ನಡ್ತಾ ಬರಂತ. ಒಟ್ಟು ಡೀಲ ಇತ್ತಾನ ಅಂದತ. ಅಂಚ ಯಾನ್ ಮಹಿಳೆಯರನ್ನು ದುಂಬುಕೊಂಡವರೇ ಕಿದ್ದಾಡ್ತೀನ ಒಂದು ನಿಸ್ವಾರ್ಥ ರಾಜಕಾರಣಿ. ಅವು ಸೈಯಡಿಯ ಮುರಣಿ ಸ್ಟುಡಿಯೋ ನಿನ್ನ ಫೋಟೋಗೆ ಇದ್ನ ಸರಿಯಾದ ಅಂದ. ನಿನ್ನ ಕಣ್ಣು ಮಿತ್ತು ಹೋತನ್ಗೆ ಬಾಯಿ ತಿರ್ತು ಎಂಚಿನ ಅವು ಸರಿಯಾದ ಅಂದ. ಆಯ್ ಕುಡ ಇನಿ ಫೋಟೋಗೆ ಪೆರೆ ವೈದೆ. ಪಂಜೆ ಅಂದೆ ಏನೇ ಪಟಕೆ ಪೆರಟ್ಟಿ ಏನ್ ಉಮ್ಮೇನಾ ಉಮ್ಮೇನ ಹತ್ತುಂಬೆ ಬಾಬಣ್ಣ ಇಲ್ಲದ ಕಿದ್ದೆತ್ತ ಹತ್ತುವೆ ಕಿದ್ದೆತ್ತ ಪಟಕೆ ಪೆರವಿನ ಮ್ಯೂಸಿಯಂ ಎಂಬೆ. ಏ ಅಸ್ತಿಯ ನಿಗಲ ವಿಷಯ ಗೊತ್ತಿಜಂಬೆ ವಾಡೆ ರಾತ್ರಿ ಉಂಡುತ್ತಾ ಬಾಬಣ್ಣ ಇಲ್ಲದ ಬೆದ್ದದ ಕಿತ್ತೆ ಏರ ಕಣ್ಣ ಗೊತ್ತರಿ ಛೇ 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 ಎಂಕ್ ಕೇಳಿರ ಅಪ್ಪುಜಿ ಮಾರೆ ಇದಟ್ಟಿತ್ತಿನ ಪೆತ್ತನ ಆಪತ್ತೆ ಅಪ್ಪಿಕೊಂಡ ದಾದಯ ಉಂದೆ ನಿಂಚೆನೆ ಬಿಡ್ರಿ ಅಲ್ಲಿ ಈ ಪ್ರೇಮನಾಥ ಉಂದೆ ನಿಂಚೆನೆ ಬಿಡಾಯಿ ನತ್ತ ಸೂಕ್ಷ್ಮ ತನಿಖೆ ಅವಳು ಎಣ್ಣ ಪಕ್ಷದ ಪ್ರಣಾಳಿಕೆದ ಕಡೆಯತ ಪಾಯಿಂಟ್ ಗೋವಾ ರಕ್ಷಣೆ. ಗೋವಾ ರಕ್ಷಣೆ ಸೀದೆ ಗೋವಾಗೆ ಬೋಟ್ ಮಾರ್ಲಿ ಎಂಚಿನ ಮೇ ಮರಳು ಪಾತೇರು ಮೂಲ್ ಪೆತ್ತ ಒತ್ತಿನ ಮಂಡೆ ವಚ್ಚಡ ಎಂಕ್ಲುಲ್ಲ ನಿಗ್ಲು ಬೊಬ್ಬೆ ಮಾಡೊಂದುಲ್ಲರ ಏನೇ ಬೊಬ್ಬೆ ಆಡುವೆಯ ವಿಧಾನಸೌಧ ಬೋದ್ಗಲ ಅಕಲ್ಲ ಸರ್ಕಾರ ಪೊಳ್ಕ ಸ್ವಲ್ಪ ಅದು ಎಣ್ಣ ಸರ್ಕಾರ ಮಿತ್ತುಕೊಣಪ್ಪ ಮಾತಾಕಿದೆಲ್ಲ ರಕ್ಷಣೆ ಮಲ್ಪೆ. ಅಣ್ಣ ನಿನ್ನ ಸರ್ಕಾರ ಒಂಜಿ ಬರ್ಪಿನ ಬಡ್ಸಿ ಹೇಗೆ ನಿನ್ನ ಮಿನಿ ಸರ್ಕಾರ ಬತ್ತ ನೋಡತ್ತ ಎಂಕ್ಲ ಜಾಳ್ ಜೊಪ್ಪಡವು ಆನೆ ಅತ್ಯ ಒಮ್ಮೆ ಸುರೇಶ್ ತುಲೆ ಏರಿ ಆಯೆ ಬಾಬಣ್ಣನ ಕುರ್ಚಿಯಲ್ಲಿ ಬರೊಂದಿಪ್ಪುನು. ಅಲ್ಲ ಆಯೆ ಪತ್ತು ವರ್ಷ ಕಾಮನಾತಿ ಪ್ರೇಮನಾಥತೆ ಉಮ್ಮನ ಪುದರು ಚೇಂಜ್ ಮಾಡ್ತಾರಂಬೆ ಪುರಣಿ ಕಾಮನಾತಿ ಬಂಡಿತಿ ಏ ಸೋನು ಓ ಕೋಡೆ ರಾತ್ರಿ ಎನ್ನ ಪೆತ್ತ ಕಣ್ಣೊಂದು ಪೋಯಿರಂಬೆ ಕೋಡೆ ರಾತ್ರಿ ಎನ್ನ ಪೆತ್ತ ಕಣ್ಣೊಂದು ಪೋಯರು ಕಣ್ಣ ಪೋಯಿರು ಗೊತ್ತಲ್ಲ ನಿಕ್ಕು ಅದೇ ಒಂಜಿ ಇಲ್ಲಾಡು ಪೆತ್ತ ಇತ್ತುಂಡ ಆ ಇಲ್ಲಾಗ ಬೇತ ದೇವರನ್ನ ಅಗತ್ಯ ಇಜ್ಜಿಗೆ ಖಾಲಿ 33 ಕೋಟಿ ದೇವರ್ಲ ಆ ಪೆತ್ತನ ಮೇಟಿ ಖಾಲಿ ಪೆತ್ತದ ಇಂಚ ಮೇಯ್ ಪೂಜಿದೆ ಗೋಮಾತೆ ನಮಃ ಪಂಡು ದೇವರನ್ನ ಸ್ಮರಣೆ ಮಲ್ಪೊಡುಗೆ ಅಂಜಿತ್ತಿನ ಪೆತ್ತನು ಕಣ್ಣೊಂದು ಗೋಪಿನಿಂದ ಬೆಚ್ಚಾಪಿಜೆ ಬೆಚ್ಚಾಪಿಜೆ ಅಂಚ ಬೆಚ್ಚಾಪುನೊಂದು ವರಾನೆ ಕೈಗೆ ತಂಡ್ರೆ ಬಲ್ಲಿಂಬೆ ಸುರೇಶ ಮೇರು ಅನ್ಪಿನಿ ವರನೆ ಕೈಗೆ ತೊಂಡ್ರೆ ಬರಲಿ ಬೆಚ್ಚಾಪಿ ಏ ಪ್ರೇಮನತ್ತಿರ ಎನ್ನ ಪೆತ್ತ ಕಣ್ಣೊಂದು ಪೋಯ್ನೆ ಎಲ್ಲ ಇರ್ನ ಬುಡೆದಿನ ಕಣ್ಣೊಂಡು ಏನಾಲ್ಪರಿ ಸರಸ ಐತಾಲ ಮಂಡ್ಯ ಚಾವಲ್ ಪಡ್ಚುಂಬೆ ಒಂಜಿ ಕ್ವಾರ್ಟರ್ ಪಾಂಡ್ ಸೈ ದೋಸೆ ಓಡೆ ಸೈ ಈ ಒಂಜಿ ಕ್ವಾರ್ಟರ್ ಬಾರ್ ಜೆಪ್ಪು ಅತ್ತ ರಡ್ಡು ಕ್ವಾರ್ಟರ್ ಬಾರ್ ಜೆಪ್ಪು ಯಾನ್ ಬೊಟ್ಪುಜಿ ಉಗ್ರ ಹೋರಾಟ ಮಲ್ಪುವೆ ಏರಾಂಡಲೆನ್ನ ಬುಡದಿನ ನಡೆದು ಕೊರ್ಲೆನ್ ಗಲಾಟಿ ಲೆಕ್ಕವೇ ಇರು ಉಗ್ರ ಹೋರಾಟ ಮಲ್ಪುವರದೆ ಯಾನು ಪೆತ್ತ ಬಾಯ್ನೈಕ್ ಹೋರಾಟ ಮಲ್ಪರೆ ಬಲ್ಲಿ ನೆರೆಗೂ ಬುಡೆದಿನ ಮಿತ್ತಾಸ ಉಂಡು ನಮಕ್ ಪೆತ್ತದ ಮಿತ್ತಿಚ್ಚೆ ಸೋನು ಇಜೆ ಯಾನ್ಲ ಗಲಾಟೆ ಮಲ್ತೆ ಪ್ರೇಮನತ್ತೆರೆ ಮಸ್ತ್ ಗಲಾಟೆ ಮಲ್ತೆ ಮಸ್ತ್ ಗಲಾಟೆ ಮಲ್ತೆ ರಬಕ್ಕ ಪೊಲೀಸ್ ತಗಳು ಬರ್ತೆ ಮತ್ತೆ ಕೇಳಿ ಒಂಜೇ ಪಾತೆರಂಬೆ ಸೋನು ಯಾರಿದ್ದ ಪೆತ್ತಗೊಂಡು ಟೈಗರ್ ಪ್ರಭಾಕರ್ ಒಂಜೇ ಸರಿ ಕೇಂಡರು ಆಯ್ಕೆ ಯಾನು ಬಂತೆ ನಮ್ಮದೇ ಬೆತ್ತಗೊಂಡು ನಿನ್ನ ಕಂಟಲ್ದೆ ಸೋನು ಒಂಜಿ 150 ಜನ ಪಿರಾಟು ಗಲಾಟೆ ಪಿರಾ ತಿರುಗದು ತೂಪೆ ಒರೀ ಲಜ್ಜೆ ಪೂರ 1.5 ಕಿಲೋಮೀಟರ್ ದೂರ ಆಮ ಫುಲ್ ಟೈಟ್ ಆಗ್ತದೆ ಅವು ಗೊತ್ತಾಪು ಹಾ ಗೊತ್ತಾಪು ಅವು ಗೊತ್ತಾಪು ಮಂಡೆಡ್ಲುಂಡ ಪ್ರೆಸ್ಟೇಜ್ ಪ್ರೆಸ್ಟೀಜ್ ಗೊತ್ತಾ ಅದೇ ದೇವದೇವ ಇದೆ ಪೊಲೀಸ್ ತಗೊಳ್ಳ ಬಂಟ ನಮ್ಮದೇ ಬೆತ್ತ ಆಯ್ತು ಪೊಲೀಸ್ ಕೇಂಡರು ನಿಮ್ಮ ಬೆತ್ತವನ್ನು ಎಲ್ಲಿ ಕಟ್ಟು ಈ ಐಕ್ ಬಂತೋಡು ಅಟಿಲ್ದ ಕೋಣೆ ಅಲ್ಲಿಂದ ಓ ಇರ್ನ ಬೆತ್ತ ನೀರು ಅಟ್ಟಿಲ್ದ ಕೋಣೆ ಕಟ್ಟು ಓಕೆ ಇರೋದು ಕಿದೆಟ್ಟು చెప్పು ಮಂಡ ಸಮಾಧಾನ ಅಂದ್ರೆ ಎರೆಗ್ ತೊಟ್ಟದ ಬೇರೆ ಬರ್ತೀನಿ ಏನಕ್ಕೆ ಅಧಿಕ ಎಲ್ಲಿಗೆ ಅತ್ಯ ಸುರೇಶ ಪೊಲೀಸ್ ತಗಲಿ ಕೇಂಡರ್ ನಿಮ್ಮ ಬೆತ್ತವನ್ನು ಎಲ್ಲಿ ಕಟ್ಟುದೊಂದು ಅಕ್ಕಿ ದಾದ ಬಂಡರಿ ಯಾನು ಈತ ಬಂಡೆ ಬೆ ಸೋನು ಈತ ಬಂಡೆ ಹೆಂಗನ ಇಲ್ಲದ ಬಿರೋದು ಪೆತ್ತ ಗಂದೆ ಮಾಡಿದ ಒಂದು ಸಣ್ಣ ಮನೆ ಉಂಟು ಅದಕ್ಕೆ ನಾವು ಕಿದೆ ಅಂತ ಹೇಳ್ತೇವೆ ಬಂಡೆ. ಅಲ್ಲ ಒಂದು ಕಿದೆ ಬಿಡು ಪೆತ್ತವನ್ನು ಲಾಸ್ಟ್ ನೋಡಿದ್ದೆ ಯಾವಾಗ ಅಂತ ಕೇಂದ್ರ ಅವು ಕೇಂಡರಿಗೆ ಪ್ರೇಮ ಮಾಡ್ತಾರ ಅವು ಕೇಂಡರ್ ಪೆತ್ತಾನು ಲಾಸ್ಟ್ ತೂತೀನಿ ಯಾಪ ಕೇಂಡರ್ ಯಾನು ಬಂಡೆ ಪುಲ್ಲರ ಗಂಡೆ ಬೊರಿನಾಗ ಬಂಡೆ ಕೂಡ ಕೇಂಡರಿಗೆ ಕೂಡ ಕೇಂಡರ್ ಪೆತ್ತ ನೋಡ್ಲಿಕ್ಕೆ ಹೇಗುಂಟು ಅವು ಬೋಡು ನೋಡ್ಲಿಕ್ಕೆ ಹೇಗೆ ಉಂಟು ನಮಕ್ ಕರೆಕ್ಟ್ ನೆನಪುಂಟು ಪೆತ್ತದ ಮಂಡೆಡು ಆಚೆ ಈಚೆ ಮುಕ್ಕಲಿಂಚಿದ ನಟ್ಟು ಪೊಂಬುಂಟು ಬೊಕ ಪೆತ್ತ ನೋಡ್ಲಿಕ್ಕೆ ಇವ ಪ್ರೇಮನಾಥನಾಗಿ ಉಂಟು ಸಹ ಮೇಲೆ ಸಹ ಕಬ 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 ಬಂಡ. ಅತ್ತೆ ಸುರೇಶಣ್ಣ ಆತಕ್ಕೆ ಎಣ್ಣೆ ಬೇತದಲ್ಲ ಕೇಂಜರ್. ಕೇಂಡರ್. ಹಾ. ಕೇಂಡರ್. ಹಾ. ಪೆತ್ತದ ಪಾಸ್ಪೋರ್ಟ್ ಸೈಜ್ ಫೋಟೋ ಕೇಂಡರ್. ಹಾ. ಅವು ಮೊರನಿ ಯಾರು ನಾವು ಇಲ್ಲೋಕಿಲ್ಲ. ಅವು ಚಂದ್ರಣ್ಣ ಇಲ್ಲೋ ಕೆಲವು. ಚಂದ್ರಣ್ಣನ ಇಲ್ಲೋಕಿದ್ದು ಕೋತಿನ ಪೆತ್ತದ ಫೋಟೋ ಕೇದು. ಹಾ. ಅವು ಅಣ್ಣಣ್ಣನ ಮೊಬೈಲ್ ಇತ್ತುಂಡು ಅವೇನು ರಬಕೆಯನ್ನು ವಾಟ್ಸಪ್ ಮಾಡ್ರೆ. ಹಾ. ಛೇ. ಮಾಡ್ರೆ ಬಂದ ಅವು ಪೋಸ್ಟ್ ತಗಲೆ ಕೊರಿಯೆ. ಹಾ. ಪೊಲೀಸ್ ತಗಲು ಕೂಡ ದಾದ ಕೇಂಡರ್. ಈ, ಈ, ಹಾ. ಅಗಲಿ ಕಿದತ್ತ ಫೋಟೋ ಕೊಡಿ. ಒಂದ. ಹಾ, ಆಡ ಸೈತು ಹೋತ್ನ ಆಡ ಒಂಜಿ ಕಿದತ್ತ ಫೋಟೋಗೆ ಎತ್ತು ಸೆಂಡ್ ಮಲ್ಪುವಂತೆ. ಹಾ. ಆಯ್ ನಿಗ ನೊಟ್ಟು ಮೂಲು ಪುಂಡಿ ವೈಪೊಂದುಲ್ಲೆ. ಸೋಕಾಪುಂಡೆ ಬಾರಿ ಸೋಕಾಪುಂಡೆ ಕೇಂದ್ರಗೆ. ಏ ಇಲ್ಲ ಬರಂದೆ ರಡ್ಡು ದಿನ ಅಂಡಿಯ ವಾ ಗಡಂಗಡಿ ಬರಂದು ವಾ ಮೋರಿಡ್ ಪೂರಂದಿತ್ತಂಬೆ. ಓಯ್ ಪ್ರಮಾದ ಕೇಂಡರಿ. ಅಂದಪ್ಪ. ಎನ್ನ ಅಮ್ಮೇರು ಕೇಣ್ಣು ಈ ಓಲು ಮೋರಿಡು ಬೋರಂದಿತ್ತ. ಹಾ. ಯಾನು ಪಂತುವೆ ಸೋನು. ಹಾ. ಪಂತುವೆ ಗಡಂಗದಲ್ಪ ಅಂದು. ಅಂದೆ. ಅಂಚ ಅಮ್ಮೇರಿಗೆ ಒಂತ ಮರ್ಯಾದೆಗೆ ವರ್ಣೆ. ಒಂಜಿ ವೇಳೆ ಆಯ್ ಪ್ರೇಮಲತೆ ಕೇಂದ್ರ ಪಂತುವೆ. ದಾದವಂತು. ಪಂತುವೆ. ಹಾ. ಸುಲಂಬೆ ಸೋನು. ಹಾ. ಏತ್ ಮರ್ಯಾದೆ ಕೊರ್ಪು. ಒಂಜಿ ವೇಳೆ ಯಾನ್ ಕೇಂದ್ರ ದಾದ ಬಂತವ್ರೆ. ನಿನ್ನ ಅಮ್ಮಡೆ ಪೋಯಿ ನಿನ್ನ ಅಂಚ ಅಂಚ ಅಮ್ಮೇರಿಗೆ ಒಂತ ಮರ್ಯಾದೆ ಕೊರ್ನೆ. ಅಮ್ಮೇರಿಗೆ ಮರ್ಯಾದೆ ಕೊರ್ನೆ. ಎಂಕ್ ಪಕ್ಕ ಯಾನು ಇಲ್ಲಗ ದಯ ಬರ್ತೀನಿ ಗೊತ್ತುಂಡೆ ಪ್ರೇಮಲತೆ ಗೊತ್ತುಂಡೆ. ಹೆಂಗೊತ್ತುಂಡು ಸುರೇಶ, ಹೆಂಗೊತ್ತುಂಡು? ಹಾ. ಈ ಇಲ್ಲದೆ ಬರ್ತೀನಿ ಹೆಂಗೊತ್ತುಂಡು? ದಾಯಿಗಿ ಪುಣ್ಯರೆಗತ್ತ. ಈ ಒಂಜಿ ಖಾಲಿ ಒಣಸು ಒಣಸು ಬಂದು ಕೋಪರೇ ಎಕಡ ನಮ್ಮನಿ ತಿಂಜಾರೆ ಅಂದೆ ಐಕ್ ಅತ್ತುಂಡೆ ಸೋನು. ಹಾ. ಯಾನ್ ಐಕ್ ಬರ್ಪಿನ ಅತ್ಯಾನು. ಹಾ, ಬೊಕ. ಎಂಕೊಂಜಿ ಮೋಕೆದ ತಂಗಡಿಲ್ಲ ಅಲೆ ನಮ್ಮನೆ ತುವೆರೆಗೋಸ್ಕರ ಯಾನ್ ಇಲ್ಲ ಬರ್ಪಿನ ಬೊಕ ಎಂಕ್ ಈ ಅಮ್ಮೇರ್ನ ಮೋನ ತುನ ಕೊಂಡತ್ತ. ಹಾ. ಫುಲ್ ಟೈಟ್ ಹಾಕಂತ. ಏ, ಅತ್ತಂಬೆ ಸುರೇಶ, ಪರ್ಪಿನ ಎಟ್ಟೆ ಎತ್ತುಂಬೆ, ಪರ್ಪಿನ ಎಟ್ಟೆ ಎತ್ತು. ಗೀರ್ ಬಂದ್ಪುನಿ ಪರ್ಪುನ ಎಟ್ಟೆ ಎತ್ತ ಅಂದ. ಪರ್ಪಿನ ಎಟ್ಟೆ ಎತ್ತು. ಹಾ. ಪರ್ಂಡ ಸೈಪೇರಿಯ. ಅಂದ. ಬೊಕ ಬೊಕ ಪರ್ಜಿಂಡ. ಪರ್ಜಿಡಲ್ಲ ಸೈಪೇರಿ ಅಟ್ಟಿಯ. ಈ ಪರ್ರೆ ಪಾಡ್ನ ಕಾಸನ್ ಪೂರ ಒಟ್ಟು ಮಲ್ತಿತ್ತು ವಡ ಏತ್ ಶೋಕದ ಇಲ್ಲ ಕಟ್ಟದಲ್ಲಿ ಮಾರೆ. ಅದೇ. ಬೊಕ ಕಾಸನ ಪೂರ ಒಟ್ಟು ಮಲ್ತದೆ ತಂಡ ಮಲ್ಲ ನಿಲ್ಲು ಕಟ್ಟುದು ಒಂದು ಈರು ಪರ್ಪು ಜಾರು. ಇಜ್ಜಪ್ಪ ಯಾಂ ಪರ್ಪುಜಿ. ಇಜ್ಜ ಬಗ ಇರ್ನ ಕಾಸೋಲುಂಡಿ ಬಾಲೆ ಬಾಲೆ ಅಂಡ ಸಮಾಧಾನ ತಿನ್ನಂಗಿಲ್ಲ ಪೂರ ಈ ಒಟ್ಟವರಡು ಪೂರ ಎಂಕ್ ಎಂಕ್ ಬಂಪಿನಾಗಲೇ ಅಂಡು ಅದೇ. తెలుపుంబే తెలిపా ಇಲ್ಲಾಡೋರ್ತಿ ಪ್ರಾಯವಾದಿನ ತಂಗಡಿಲ್ಲ ಇನ್ಯಾ ಎಲ್ಲನ ಸೈಯರೆ ಬೂದಿನ ಅಮ್ಮೇಲ್ ನೆನ್ಪಿನ ಒಂಜಿ ಚೂರು ಮಂಡೆ ಬೆಚ್ಚಂಡಂಬೆ ಮಂಡೆ ಬೆಚ್ಚಂಡೆ ನಿಕ್ಕು. ಓಯ್ ಬಾಬಾ ಇರಿಕೆಣ್ಣು ಎಂಕು ಮಂಡೆ ವೆಚ್ಚ ಉಂಟಾ ಅಂತ ಯಾನು ಕೇಣುವೆ ಬಪ್ಪ ಇರಂಗ ಮಂಡೆ ವೆಚ್ಚ ಉಂಟೆ ಇರಗು ಮಂಡೆ ವೆಚ್ಚ ಇತ್ತದುಂಡ ಆನಿ ಎನ್ನ ಅಪ್ಪೆ ತೀರ್ದು ಒಂದೇ ತಿಂಗಳು ಕುಡಂಜಿ ಮತ್ತಾಚರೆ ಇರು. ಓಯ್ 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 ಅದಕ್ಕ ಇರ್ನ ಮಂಡೆ ವೆಚ್ಚ ಒಡೆ ಬತ್ತು ನೀವು ಹಿರಿಯರು ಒಂಜಿ ಪಾತ್ರವಂತರು ಗೊತ್ತಲೇ ಬಪ್ಪ ಇರಿಗೆ ಕಲ್ಲಾಗು ಬೆಟ್ಟದಲ್ಲಿ ಹೋಗಿ 90 ಕ್ವಾರ್ಟರ್ ಹಾಕು ಅಂದು. ಏ, ಅಂಚ ಹತ್ತು. ಅದೇಂಚೆ? ಹುಲ್ಲಾಗು ಬೆಟ್ಟದಲ್ಲಿ ಮನೆಗೆ ಮಲ್ಲಿಗೆ ಆಗು ಕಲ್ಲಾಗು ಕಷ್ಟದಲ್ಲಿ ಮಳೆ ಸುರಿಯ ತರಗಿ ಏತ್ ಎಡ್ಡೆಣ್ಣುಂಬೆ ಡಿವಿಜಿ ಬರೀತೀನಿ. ಏ, ಸುರೇಶ ತಾಯಗುಂಬೆ ಇಂಚ ಇವನಿ ಮಹಾನ್ ನಾಟಕ ಕಲಾವಿದಂಬೆ ನಿನ್ನ ಎಟ್ಟನೆ ಪ್ರತಿಭೆ ಉಂಡಿಯ ನಿನ್ನ ನಾಟಕನು ಏನ್ ಕಣ್ಣೇರ ತೂತೆಯ ಈ ರಂಗೋಗಿ ಬತ್ತಡ ಅವು ಏತ್ ಜನ ತಾಟಿ ಮಟ್ಟೊಂದು ವಿಸಿಲ್ ಮಾಡುವೆರ್ಬೆ ಅಂಚಿತ್ತಿನ ಮಹಾನ್ ಕಲಾವಿದೆ ಇನಿ ಮಲ್ಲ ಪರ್ಪೆಲೆ ನಿನ್ನ ಸಹ ಕಲಾವಿದರು ಮಲ್ಪನ ತಪ್ಪನು ಅವು ಅಂಚತ್ತು ಇಂಚ ಮಲ್ಪಲೆಂದು ಅಗಲೆ ಪೂರ ನಿರ್ದೇಶನ ಮಲ್ಪದಾಯಿ ನಿನ್ನ ಜೀವನೋಡು ನಿನ್ನ ಪಾತ್ರದಾನಂದು ನಿಕ್ಕದೇರಿ ಅಂತ ಬೋಡ ನಿಕ್ಕದೇರಿ ಅಂತ ಬೋಡತ್ತಯ್ಯ. ಅಮ್ಮೇರ ನನ್ನ ಫೋನ್ ನನ್ನ ಕೂಡ ಚೊರ ಮಲ್ಪೇರಂದು ಒಂದು ಬರ್ಪೇನು. ಅಣ್ಣ. ಕುಡ ದೂರ ಪಿದಡಿ ಅಣ್ಣ. ರಾಯಣ್ಣ ಪಪ್ಪಗ ಬೇಜಾರ್ ಮಲ್ಪುವ. ಚಿಕ್ಕದಾದ ಅಂಗಿನ ಮಣ್ಣು. ಅಣ್ಣ, ಪಪ್ಪ ನಿನ್ನ ಎಟ್ಟೆಗೆ ಬುದ್ಧಿ ಬಂಡಿನಿ. ಬೇಗ ಎನ್ನದು ನಿನ್ನ ಮಿತ್ತೆ ಹೆಚ್ಚೆ ಮೋಕೆ. ಐಕೆ ಏಪಲ್ಲ ನಿನ್ನನೇ ಕೇಳಂದಿಪ್ಪೇರಣ್ಣ. ಬಲಣ್ಣ ಉಲೈ ಬಲ. ನಿನ್ನ ಇಷ್ಟದ ಕಂಚಲ ಕೈಕ್ ಮಲ್ದೆ. ಬೊಕ ಬೆಚ್ಚ ಬೆಚ್ಚ ನೀರುಂಡು. ಇದು ಬಲಣ್ಣ. ಲಕ್ಷ್ಮಿ ಓ ಈ ಜನ್ಮಡು ಎನ್ನ ಅಪ್ಪಾದಿತ್ತ ನಂದು ಅಡ ಈ ಜನ್ಮಡು ಎನ್ನ ತಂಗಡಿಯಾದ ಬೈದ ಎಂಕ್ ನೀನಂತೂನಗ ಎಂಕ್ ನೀನಂತೂನಗ ನಮ್ಮ ಅಪ್ಪನ ನೆನಪ. ಜೋ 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 ಲಾಲಿ ಪದ ಪಂಡದು ಜೆಪ್ಪಾಯೇರು ಆನಿ ಪುರುಬಾಲಿನು. ಆಯಣ್ಣ ಕಣ್ಣುಡು. ಅಂಕ ಮಹಾತೆರಗ್ಲ ಹೆಟ್ಟೆ ಆಪುಂಡು. ಬಲಣ್ಣ. ಓಯ್ ಲಕ್ಷ್ಮಿ. ಏರಾಲೆತ್ತಿ ಲಕ್ಕ ಒಂಜಿ ನಾಯಕರ ತಿಂಡಲ ಪ್ರೇಮನಾಥ್ ಏನ್ ಲೆತ್ಲಕ್ಕ ಏರ ಅವಳೆತ್ತಿರಿ ಎಂತ ಎಂತ? ಎಷ್ಟ ರೇಟ್ ಎಷ್ಟ? ರೇಟ್ ಇದೆಂತ ರೇಟ್ ಇದ್ದ? ಮತ್ತೆ? ಇದೆಂತ ರೇಟ್ ಇದ್ದ? ಮತ್ತೆ? ಇದು ಧರ್ಮ ಅತ್ತೆ ಬೇಸರ ದಾಯ ಬೇಜಾರ್ ಮಾಡ್ಕೊ ಮಾರೆ ಮಲನ್ನ ನಮ್ಮ ಒಟ್ಟು ಮೀಕ. ಯಾರನ್ನ ನೋಟು ಬರ್ಬೇಕು ಮೀರೆ? ಮಲನ್ನೆ. ಯಾರು ಬಿಯಾನ್? ಈ ಭೂಮಿಡು ಬಹುಶಾಶ್ವತ ಮಾರೆ, ಬಹುಶಾಶ್ವತ. ಗೌಲಜ್ಜ. ಬರುವಾಗ ಕತ್ತಲೆ, ಹೋಗುವಾಗ ಕತ್ತಲೆ. ಹೆಜ್ಜ. ಬರುವಾಗ ಕತ್ತಲೆ, ಹೋಗುವಾಗ ಕತ್ತಲೆ. ಒಕ್ಕ ಬೆತ್ತಲೆ. ಅವು ನೀ.